ಹಾಯ್ ಹಲೋ ನಮಸ್ಕಾರ ಇಂಚಲ್ಲರ್ ಮಾತು ಎಲ್ಲ ಸೌಖ್ಯಾನಿವೆ ಇಂದು ಎನ್ನ ತುಳುತ ಫಸ್ಟ್ ವ್ಲಾಗ್ ನೆಡ್ದುಂಬು ಎನ್ನ ಒಂಜಿ ಪೇತಿ ಯೂಟ್ಯೂಬ್ ಚಾನಲ್ ಕನ್ನಡ ವ್ಲಾಗಿಂಗ್ಸ್ ಮಲ್ತೊಂದಿತ್ತೆ ಒಂದೊಂಜಿ ಟ್ರೈ ಮಲ್ಪುಗ ಒಂಜಿ ತುಳುನಾಡದ ಪೊನ್ನಾದ್ ತುಳುಟು ಒಂಜಿ ವ್ಲಾಗಿಂಗ್ ಮಲ್ಪುಗ ಒಂಜಿ ಟ್ರೈ ಮಲ್ಪುಗ ತುಳುನಾಡದಕ್ಕಲು ಎಂಕ್ಲೆಗ್ ಮಸ್ತ್ ಸಪೋರ್ಟ್ ಕೊರ್ಪೆರು ಪನ್ಪುನ ಒಂಜಿ ಉದ್ದೇಶಡ್ ಯಾನ್ ಈ ವ್ಲಾಗಿಂಗ್ ಮಲ್ತೊಂದುಲ್ಲೆ ಉಂದೆನ ಫಸ್ಟ್ ವ್ಲಾಗ ಆದಿಪ್ಪುನ ರೀಸನ್ ಯಾನ್ ಎನ್ನ ಫಸ್ಟ್ ಇಂಟ್ರೊಡಕ್ಷನ್ ಕೊರ್ಪೆ ಯಾನ್ ಏರ್ ಓಲಿಪ್ಪುನ ಎಂಚಿನ ದಾದ ಪಂದ್ ಸೊ ಎನ್ನ ಪುದರ್ ರೇಷ್ಮಾ ಯಾನ್ ಒಂಜಿ ಕ್ರಿಶ್ಚಿಯನ್ ಕಮ್ಯುನಿಟಿದ ಪೊಣ್ಣು ರೋಮನ್ ಕ್ಯಾಥಲಿಕ್ ಸೊ ಎನ್ನ ಪುಟ್ಟೂರು ಎನ್ನ ಅಮ್ಮನ ಊರು ಪುಂಚಲ್ಕಟ್ಟೆ ಐದು ಬೊಕ್ಕ ಯಾನ್ ಎನ್ನ ಎಜುಕೇಷನ್ ಪೂರ ಕಂಪ್ಲೀಟ್ ಮಲ್ತೀನಿ ಮಡೆಲ್ತಾಡ್ ಸೀಕ್ರೆಟ್ ಆರ್ಟ್ ಸ್ಕೂಲ್ ಕಾಲೇಜ್ ಪೂರ ಅಲ್ಪನೆ ಐದು ಬೊಕ್ಕ ಯಾನ್ ಒಂಜಿ ಸೇಲ್ಸ್ ಎಕ್ಸಿಕ್ಯೂಟಿವ್ ಆದ್ ಹೋಂಡಾ ಶೋರೂಮ್ಡ್ ಜಾಯಿನ್ ಆಯಿ ಬೆಳ್ತಂಗಡಿಡ್ ಸೊ ಅವು ಪೂರ ಆದ್ ಐದು ಬೊಕ್ಕ 2020 ಯಾನ್ ದುಬೈಗ್ ಪೋಯಿ ದುಬೈಡ್ ಜಾಬ್ ಮಲ್ಪುಗ ಒಂಜಿ ಕೇರಿಯರ್ ಸೆಟ್ ಮಲ್ಪುಗ ಪನ್ಪುನ ಉದ್ದೇಶಡ್ ಬಟ್ ಆ ಟೈಮ್ ಪೋತುನ ಟೈಮೇ ರಾಂಗ್ ಆದಿತ್ತಂಡ್ ಆ ಟೈಮಡ್ ಕೋವಿಡ್ ಸ್ಟಾರ್ಟ್ ಆದಿತ್ತಂಡ್ ಪೀಕ್ ಕೋವಿಡ್ ಟೈಮ್ 2020 ಎರೆಗ್ಲ ಅವೆನ್ ಮದಪರ ಇಜ್ಜಿ ಅಂತ ತೋಜುಂಡು ಸೊ ಆ ಟೈಮ್ಡ್ ಮಸ್ತ್ ಸ್ಟ್ರಗಲ್ ಇತ್ತೇನಲ್ಪ ಜಾಬ್ಸ್ ಇಜ್ಜಿ ಕಂಡ ಬಟ್ಟೆ ಲಾಕ್ಡೌನ್ 3-4 ಮಂತ್ಸ್ ಇಲ್ಲದೊಲ್ಲಾಯ್ಡೆ ಪಿದೆ ಪೋರ ಇಜ್ಜಿ ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಮಸ್ತ್ ಪ್ರಾಬ್ಲಮ್ ಆಂಡ್ ಸೊ ಜಾಬ್ಸ್ ಪೂರ ಪ್ರಾಬ್ಲಮ್ ಆದ್ ಅಂಚಾದ್ ಸೀದಾ ಊರಿಗೆ ಬತ್ತೆ ಐದು ಬೊಕ್ಕ ಪರ್ಟಿಕ್ಯುಲರ್ ಟೈಮ್ಗೋಸ್ಕರ ಯಾನ್ ಸುಸುಕಿಡ್ ವರ್ಕ್ ಮಾಡ್ತೊಂದಿತ್ತೆ ಅಲ್ಪನೆ ಪುಂಚಲ್ಕಟ್ಟೆಡೆ ಐದು ಬೊಕ್ಕ ದುಬೈ ಡಿಪ್ಪುನಾಗನ ಒಂಜಿ ಪ್ರಪೋಸಲ್ ಬತ್ತಿತ್ತೇನೆ ಎನ್ನ ಒಂಜಿ ಪರಿಚಯದ ಒಂಜಿ ಪರ್ಸನ್ ಅರ್ದು ಸೊ ಮ್ಯೂಚುವಲ್ ಫ್ರೆಂಡ್ ಆದಿತ್ತೆರ್ ಎನ್ನ ಹಸ್ಬೆಂಡ್ಗ್ಲ ಎಂಕ್ಲ ಸೊ ಆರ್ನ ಥ್ರೂ ಪ್ರಪೋಸಲ್ ಬತ್ತದು ಅಂಚ ಇಲ್ಲದಕ್ಲೆ ಪೂರ ಓಕೆ ಗಿರಿ ಪೂರ ಆದ್ 2022 ಎಂಕ್ಲ ಎನ್ನ ಮದಿಮೆ ಆಂಡ್ ಐದು ಬೊಕ್ಕ ಯಾನ್ಲ ಎನ್ನ ಹಸ್ಬೆಂಡ್ಲ ದುಬೈಡೆ ಇತ್ತ ಯಾನ್ಲ ದುಬೈಡ್ ವರ್ಕ್ ಮಲ್ತೊಂದಿತ್ತೆ ಐದು ಬೊಕ್ಕ ಎಂಕಲ್ ಒಂಜಿ ಪ್ಲ್ಯಾನ್ ಮಲ್ತ ಇಲ್ಲಿ ಮಲ್ಪುಗ ಪನ್ಪುನ ಇಲ್ಲಿ ಕಟ್ಟುಗ ಪಂದ್ ಸೊ ಐದು ಬೊಕ್ಕ ಎಂಕಲ್ ಇಲ್ಲಿ ಕಟ್ಟಿಯ ಏಪ್ರಿಲ್ಡ್ ಒಂದೇ 2024 ಏಪ್ರಿಲ್ಡ್ 4 months ಬ್ಯಾಕ್ ಎಂಕಲ ಎಲ್ಲೊಕ್ಕೆಲಾಂಡ್ ಸೊ ಎನ್ನನ್ನು ಮದುವೆ ಮಲ್ತು ಕೊರ್ತುನ ಊರು ಉಡುಪಿದ ಮೂಡುಬೆಳ್ಳೆ ಪನ್ಪುನ ಒಂಜಿ ಊರುಗು ಸೊ ಯಾನ್ ಅವೇ ಮೂಡುಬೆಳ್ಳೆ ಕೈತಲ್ಡೆ ಇಪ್ಪುನ ಎಡ್ಮೇರ್ ಪನ್ಪುನ ಊರುಡು ಇತ್ತಾನ ಸ್ಟೇ ಆದಿಪ್ಪುನಿ ಅಲ್ಪ ಉಂತೊಂದುಲ್ಲೆ ಎನ್ನ ಇಲ್ಲ ಎಡ್ಮೇರ್ಡ್ ಇತ್ತೆ ಎನ್ನ ಹಸ್ಬೆಂಡ್ ದುಬೈಡ್ ಉಲ್ಲೆರ್ ಯಾನ್ ಮೂಲುಲ್ಲೆ ಉಂದು ಎನ್ನ ಶಾರ್ಟ್ ಇಂಟ್ರೊಡಕ್ಷನ್ ಅವೇ ದುಂಬುಗು ನಿಕ್ಲೆಗ್ ಬೇತೆ ಬೇತೆ ರೀತಿದ ವ್ಲಾಗ್ಸ್ ತೂವರ ತಿಕ್ಕೊಂಡು ಎನ್ನ ಡೈಲಿ ವ್ಲಾಗ್ಸ್ ಆದಿಪ್ಪು ಕುಕ್ಕಿಂಗ್ ಆದಿಪ್ಪು ಟ್ರಾವೆಲಿಂಗ್ ಆದಿಪ್ಪು ಇಜ್ಜಿ ಬೇತೆ ಓವೇ ರೀಸನ್ ದ ವ್ಲಾಗಿಂಗ್ ಏನಿಕ್ಲೆಗ್ ತೂವರ ತಿಕ್ಕೊಂಡು ಎನ್ನ ಯೂಟ್ಯೂಬ್ ಚಾನಲ್ ಸೊ ಯಾನ್ ಮಲ್ತನ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂಡ ದಯ ಮಲ್ತದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರ್ಲೆ ಅಂಚನೆದಾಲ ಕಮೆಂಟ್ ಮಲ್ಪರ ಕಮೆಂಟ್ ಮಲ್ಪಲೆ ನಿಕ್ಕಲ ಫ್ರೆಂಡ್ಸ್ ನಟ್ಟುಗಳ ಶೇರ್ ಮಲ್ಪಲೆ ದಯ ಮಲ್ತ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಬೈ ನನ್ನ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕಗ